पातेल अनुवारायची पाते पाहिजे आले पातेल मिशन ತುಳೆ ಅಕ್ಕ ಮಿಷಿನ್ಗೆ ಆಯುಧ ಪೂಜೆ ಮಂತಂದಿಲ್ಲಲು ಫಸ್ಟಿಗೆ ಸೂಜಿಗೆ ನೂಲು ಪಾಡೋಡು ಅಂದು ಸರಿಗೇಡು ಮನ್ಪುನವೆ ಅಲ್ಲ ಸರಿಗೆ ಇಜ್ಜಿಗೆ ಅಂಚಾಲು ನೂಲ್ಡು ಪಾಡೊಂದುಲ್ಲಲು ಫಸ್ಟ್ ಲಿಂಬೆ ಪುಳಿಕ್ ಪಾಡ್ಯಾಲು ಮಕ್ಕ ಏತು ಕಾಯಿ ಮಿಂಚಿ ಐನು ಕಾಯಿ ಮಿಂಚಿಗೆ ಹೆಂಗ್ ಗೊತ್ತಿಚ್ಚಿ ಏ ಪಲಾನ್ ಮನಿ ಆತನ ಪೊಲ್ಲೆರ ಜಾಸ್ತಿ ಬರಡು ಜಾಸ್ತಿ ಪೊಲ್ಲೆರ ಅಂದೆ ಅಂಜಿ ಸ್ವೀಟ್ ದಾಲೆ ಇಜ್ಜವೆ ಅವು ಆಯ್ದ ಪೂಜೆಗೆ ಸ್ವೀಟ್ ಕೊರೋಡು ಹೋಟೆಲ್ ತಂದುಕೋದಾಗ್ಲೆ ಎಂಜ ಬೋಡವ್ವ ಎಂಚಿನ ಬೋರ್ಡ್ ಚಾ ಬರ್ಪಾಗ ಎಂಚಿನ ಬೋರ್ಡು ಅವು ಸಾಧಾರಣ ಬೋರ್ಡ್ ಅವು ഞാൻ ಶುಕ್ರವಾರ ಆಯುಧ ಪೂಜೆ ಮನ್ಪೋಡು ಬಂದದ್ದು ಮುರಾಣಿ వచ్చిದ್ದು ದೆಕ್ಕದು ಬರದೀತೆ ಕೋಡೆ ಬುಕ್ಕಡುಕೊಂಡೆ ಶುಕ್ರವಾರ ಗುರುವಾರ ಮನ್ಪುಗ ಶುಕ್ರವಾರ ಮನ್ಪುಗ ಅಂದು ಅಜ್ಜ ಕೋಡೆ ಗುರುವಾರ ದೆಕ್ಕಿನಿ ಗುರುವಾರ ದೆಕ್ಕನಿ ಕೋಡೆ ಮನ್ಪುಗ ಅಂದು ಕೋಡೆ ಮನ್ಪುನ ಬೊಚ್ಚಿನ ಅಂದು ಇನಿ ಮನ್ಪುಗ ಅಂದು ಅಂಚ ಇನ್ನೊಂಚೂರು ಕಾಲಿ ಮೇಲ್ ಹುಚ್ಚುನಿ ಆತೇನೆ ಧೂಳು ಬರ್ತಿತ್ತು ನಂದು ಆತೆ ಕೋಡೆ ಪೂರ ಮುರಾಣಿ ಪೂರ ದೆಕ್ಕದು ಪೂರ ದೀತೆ ಕ್ಲೀನ್ ಅಂತ ದೀತೆ ಏಪಲ ಎನ್ನ ಮಿಷಿನ್ ಆಯುಧ ಪೂಜೆ ಎನ್ನ ಹಸ್ಬೆಂಡ್ ಮನ್ಪುನಿ ಇನಿ ಯಾನೆ ಮಂತೊಂದುಲ್ಲೆ ಬಾವ ಲಿಂಬೆಲಿ ಕೊಯ್ದು ಇಟ್ಟಿರ್ದೆ ಓಂಡು ಲಿಂಬೆಲಿ ಉಂಡ ಪೂರ ಸರ್ಬತ್ ಅಂತ ಕೊಡೆ ಸರ್ಬತ್ ಅಂತೀರ ದೂರ ಚಪ್ಪಲ್ಲ ಆಡ್ತೀನಿ ನಾನು ಕೂಕನ ಇತ್ತು ಅಂತ ತುಳಿ ನಾನು ನೆಟ್ಟಿತ್ತು ದೈಟಿತ್ತು ನಾನು ಮಲ್ಲಿಗೆ ಕೊಯ್ದು ಪುರ ಕಟ್ಟು ನೆನಪುಚ್ಚಿ ಕೂಕನ ಕೋಡೆ ಏರ್ಲ ಕೋದಿ ಫೈರ್ ಆಯ್ತು ನಾನು ಬೇಗ ಬೈದಾರೆ ಮೊದಲು ಬೇರೆ ಅಜ್ಜಿ ಸುಮಿತ್ರಕ್ಕನ ಎಣ್ಣೆ ತೋಟಡಿ ಆಯ್ನ ತೋಟ ಒಪ್ಪುಡು ಕೊಯ್ಯ ಎರಡು ಕೊಯ್ಯ ಊರುಂಡ ಪಿಂಚಿನ ಪೂ ಒಂಜಿ 50 ರೂಪಾಯಿದ ಸೇವಂತಿಗೆ ಕೊನೆದು ಪಾಡ್ನೆಗ್ ಕುರ್ರೆ ಇಟ್ಟುಂಡು ಅದು ನಿಜವಾದ ನಮ್ಮ ಅಂದ್ರೆ ಟೈನ್ ಎಡ್ಡೆಗೆ ದೈಟ್ ಟೈನಲ್ಲಿ ಕೆಂಚಿನಮ್ಮ ನೀರತ್ತೆ ಮುಜಿಬ್ರೆ ಎಲ್ಲತ್ತ ಪಾಡ್ಲೆ ಪಾಡಲಿ ಎನ್ನ 5 ಇಂಚ್ मोटर गान दोमको ಬರ್ಚಿ
ಅದು ಪ್ರಸಾದ ಈ ಮೋಟ್ರುಗ ಎಂತ ಇರ್ತದೆ ಸಾರು ಬಂದ್ಕೊಂಡು వేరే ఇంక కావాలనుకున్నాను కాండి ఏది తుక పత్తించా ಎಂಗಲ್ತೋಲೆ ಕುದ್ರೋಲಿ ಬಾರಕ್ಕಿದ್ದಾನೆ ಇಲ್ಲ ಮಗಲ ಕುಜ್ಜಾಲ ನಂತರ ಮುಂಗ ಒಂದಿಲ್ಲ ಅಲ್ಲಿ ಸುಲತ ಮಾಡಿ ತೋರ್ಬೋದ ಅವು ಕೋಲ್ಡ್ ಗದಿಲ್ಲ ಬೆಚ್ಚದೆಂದಿ వచ్చి ಯಾವ ಕರೆಂಟ್ ಬಿಲ್ ಜಾಸ್ತಿ ಆಗ್ತದೆ ಫ್ರೀ ಮಂದಿ ಎಂಕ್ಲೆ ಜಾಸ್ತಿ ಬರ್ತದೆ ಎಂಕ್ಲೆದು ಮುರಣ್ಣ ಆಜುಂಟ ಒಯ್ದನು ಕಟ್ಟಾರೆ ಮುರಣ್ಣವ್ರು ಹೆಣ್ಮನದು ಒಯ್ದನು ಕಟ್ಟಾರೆ ಮುರಣ್ಣ ತಿನ್ನು ಹೋಗಿದ್ದಾರೆ ಇವರು ಯಾವಾಗ ಹಲೋ ಹಾಯ್ ಎಂಚೆಲ್ಲಾರು ಎಂಕುತ್ತೂಲಿ ಕುದ್ರೋಲಿಕ್ಕಿದ್ದಾರ್ದ ನಮ್ಮ ತುಲಿ ಆರೆಂಜ್ ಡ್ರೆಸ್ ಬಾರ್ದು ಕುದ್ರೋಲಿಕ್ಕಿದ್ದಾರೆ ಹಾಯ್ ಬನ್ನಿ ಹಾಯ್ ಬನ್ನಿ ಇಂಚಮ್ಮ ಹಾಯ್ ಹಾಯ್ ಆರೆಂಜ್ ಎಕ್ಕಲ್ ತೂಪುಂಡು ಹೇಗೆ ತೋಜೀರು ಅವತ್ತಮ್ಮ ವೀಡಿಯೋ ಪಾಡೈತೆ ಪಕ್ಕ ತೂಪೇರಿದೆ ಹಾಂ ಓಕೆ ಎಂಕಲ್ ಕುದ್ರೋಲಿಗೆ ಹೋದು ಬಕ್ಕ ಇತ್ತೆ ತುಲೆ ಎಂಕಲ್ ಕುದ್ರೋಲಿಗೆ ಹೋದು ಅಮ್ಮ ಪೋಪನಿಗೆ ಇಲ್ಲ ಅಮ್ಮ ಪೋಪನ ಎತ್ತದ ಇನ್ನು ಕುಲ್ಲುವಾರ పోచి నికులు అరేను ఆరు కోడేని తిదాడినారు అరేను బొక్కల భారీ బంగాడెండ్లు పుల్లదని తిని పోచి ఎన్ని పుల్లు లేకుండా ఏం చేస్తారు సోమవారం పోలే కన్నా తెలుసులా తమ్ముడు మళ్ళీ బ్యాగ్ పడుతుంది ಅಲ್ಲಿಗೆ ರೇಟೇ ಬರೋಡಪ್ಪನ ತೈಕ್ ಒಂದು ಪರ್ದಿಟ್ಟಿದ್ದಾಡ್ನಿ ಅಲ್ಲಿ ಗೋಪಾಲಿಗೆ ನನ್ನ ಚೈತಿ ಈ ಸಲ ಎಂಕಲ್ನ ಜೋಕ್ಲಿಕ್ಕೆ ಇರ್ತೇಜಿ ನೇಪಾಲೆನ್ನ ಜೋಕ್ಲಿಕ್ಕೆ ರೊಟ್ಟಿಗೆ ಎಕ್ಲೆ ಬೇಲೆ ಇರ್ತಾನೆ ಇರ್ತಾರೆ ಆಯುಧ ಪೂಜೆ ಇರ್ತಾರೆ ಅವರಿಗಾರ ಹಾಪಿ ಏನೋ ಅಲ್ಲ ಮಗಲು ಬರ್ತಾ ಬಂತಲ್ಲ ಕುದ್ರೋಲಿಗೆ ತೂಕ ಅಲ್ಪ ಕಾಪಿರೇಟ್ ಹೋಗ್ಕೊಂಡು ಗೊತ್ತಲ್ಲ ಪದ್ಯದೊಂದು ಚುರುಕೆ ಉಂಡೆ ಇದನ್ನ ಪದ್ಯ ಅಂತ ತೆಪ್ಪೋಡು ಅನ್ಕೊನಾಗ ಒಂದು ವಾಲ್ಯೂಮ್ ತೆಪ್ಪೋಡು ಕಮ್ಮಿ ಅನ್ಕೋಡು ಎಂಕಲ್ ತೊಲೆ ಕುದ್ರೋಲಿಗೆ ಅತ್ತ ಕುದ್ರೋಲಿಗೆ ಒಲೆ ಪ್ರಪೋದು ಕೈ ಮುಗಿದು ತೆಪ್ಪಿದೆ ಇವತ್ತ बोलो हाँ ಹನುಮಂತನ ಹಾಂ എന്നതേട്ട് എന്ത് പറഞ്ഞു നല്ലത് സോപ്പ് నువ్వు పోయి చల్లదల్లం కదా మంచిగా దాని చేంజ్ అవుతుంది అదా ಮುಲ್ಪದಲ್ಲಿ ಒಂಚೂರು ಚೇಂಜ್ ಆಗ್ತದೆ ಜೀನು ಮತ್ತೆ ತಂಪಾಪು ನಾವು ಇಡೆ ಬಂದಾಗ ಮುಖದಲ್ಲಿ ಮಸ್ತ್ ಶೋಕೊಂಡು ಶಾರದೆ ನೀರು ಪಾಡ್ನ ಕೆರೆ
ಹಾಂ ದಾದಾ ತುಲೆ ಎಂಕಲ್ ಕುದ್ರೋಲಿ ಪುರ ಪೋದು ಎಂತ ಒರ್ತೆ ಬತ್ತೆ ತುಲೆ ಮಸ್ತ್ ಇಲ್ಲಿ ಖಾಲಿ ಕಾಲುಂಡು ಅಮ್ಮ ಸುಲತಪುರ ಅಲ್ಪನೆ ಸ್ಟೇಟ್ ಬ್ಯಾಂಕ್ ಉಂಟು ಸೇರು ಅಂಚೆ ಅನಿಂಚಿ ಬತ್ತೆ ಅಂಚಿತ್ತೆ ಮಸ್ತ್ ಊರು ಒಂದೊಂದಿತ್ತೆ 2 ದಿನ 2-3 ದಿನ ಇತ್ತೆ ಅಂದ ಅಮ್ಮಲ ಮೆಗ್ದಿಲ್ಲ ಅಂಚೆನಿ ಮಸ್ತ್ ಬೋರ್ ಏರ್ಲ ಇಜ್ಜೇರು ಜನ ಮಗಲಿಗೆ ಮಲ್ಲ ಮಗಲ್ ಮಾತ್ರ ಒಂಚೂರು ಬೇಳೆ ಒಂಚೂರು ಕೊಡ್ತಾನೆ ಆಯ್ದ ಪೂಜೆ ಆಯ್ನದಾರ ಅಂಚೆ ಆಲೊಂಜಿ ಬರುವಲ್ಲಿತ್ತೆ ಬೊಕ ಇಲ್ಲ ಜನ ಮಸ್ತ್ ಇತ್ತು ದೂರ ಫೋನಾಗ ಮಸ್ತ್ ಬೋರ್ ಆಪುಂಡು ನಮಾನೆ ಇಪ್ಪುನಾಗ ದಾಲ ಗೊತ್ತಾಗುದು ಜನ ಬತ್ತು ಫೋನಾಗ ಊರು ಆಪುಂಡು ಅಂಚ ಎಂಕಲೆ ಕುದ್ರೋಲಿ ಇರ್ತ ಕಾಂಡೆ ಎಂಕ್ಲೆ ಏಪಲ ವರ್ಷಲ್ ಎಂಕ್ಲೆ ಆಯ್ದ ಪೂಜೆ ದಾನಿ ಕಾಂಡೆ ಹೋಗ್ಕೊಂಡು ಪಂಡ ಆಯ್ದ ಪೂಜೆ ದಾನಿ ಕೋಡೆ ಶುಕ್ರವಾರ ಕೋಡೆ 2 ವರ್ಷ ಅಂತ ಆಯ್ದ ಪೂಜೆ ಬರ್ತಿಂದ ಅದು ಕೋಡೆ ಹೋಗ್ಕೊಂಡು ಲೆಕ್ಕಾಡಿ ಹೋಗಿ ಇನಿ ಪೋಯಿ ಬಂದದು ಇನಿ ಪೋಯಿ ಬರ್ತೀನಿ ಪೋದು ಬರ್ತೀನಿ ಕುದ್ರೋಲಿಗೆ ಏಪಲ ಮಂಗಲದೇವಿ ಬರೋ ಪೋದು ಬೊಕ್ಕ ಕುದ್ರೋಲಿಗೆ ಹೋಗು ಈ ಸಲ ಓಡೆಲ್ಲ ಪಾಯರ ಆಯ್ತು ಇದೊಂದು ಖಾಲಿ ಕುದ್ರೋಲಿ ಮಾತ್ರ ಪೋಯಿ ಮಂಗಲದೇವಿ ಪೋಯ್ಚ ಓಕೆ ನಂದು ಎಲ್ಲಿ ವಿಡಿಯೋ ಅಂಚನೆಗಳ ವಿಡಿಯೋ ಯಾರೆಲ್ಲ ಫಸ್ಟ್ ಟೈಮ್ ತೋಣಿಲ್ಲಾರ ಸಬ್ಸ್ಕ್ರೈಬ್ ಮನ್ಪದೆ ತೋಣಿಲ್ಲ ಸಬ್ಸ್ಕ್ರೈಬ್ ಮನ್ಪು ತೋಳಿಂಗ್ಲ ವಿಡಿಯೋನು ಓಕೆ ಅಂಚನೆ ಒಂದು ವಿಡಿಯೋ ಬಗ್ಗೆ ಲೈಕ್ ಕೊರಿ ಎಲ್ಲ ಮಾಡಕ್ಕೆ ನೆಕ್ಸ್ಟ್ ವಿಡಿಯೋ ಹೋಗ ಓಕೆ ಬಾಯ್